ಆಯ್ತೋ ಯಮ್ಮಿ ಯಮ್ಮಿ ಅಲ್ಲಲ್ಲ ಅದು ಹಾಯ್ ಬನ್ ಹಾಯ್ ಬನ್ ಹೌ ಆರ್ ಯು ಕಿಂಗ್ ಸಕ್ಕರೆ ಇಕ್ಕನು ಸಕ್ಕರೆ ನಿಂಚ ಮಂದಿಗೆ ಸಕ್ಕರೆ ವೇಸ್ಟ್ ಇಲ್ಲ ಬಲ್ಲೆ ಚಾಕ್ಲೇಟ್ ಸಂದೇಶ್ ನೀರು ಮಾರ್ಗ ಉಲಾಯ್ ಬೈದ ಇತ್ತೆ ಪಿದೆ ಎಂಜ ಬಾಬು ಸಾಧಿ ನಾಡೋದಿಲ್ಲ bkcreations ಯೂಟ್ಯೂಬ್ ಚಾನಲ್ ದಯಮಂತ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಜನೆ ಸಂದೇಶ್ ನೀರು ಮಾರ್ಗದ ಅಂಚನ ಅವು ಸೊರತ್ ಅವು ವರ ದೇವೇರ್ ವರ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇನಿ ಒಂಜಿ ಶೂಟ್ ಪೋನಲ್ಲೇ ನಮ್ಮ ಕುಡ್ಲಾಗ ಒಂಜಿ ಸಾಂಗ್ ಶೂಟ್ ದಾದ ಗೊತ್ತು ಈ ತಿಂಗಳು ಆಲ್ಮೋಸ್ಟ್ ಸಾಂಗ್ ಶೂಟೇ ಬರೋದುಂಡು ಅವಳ ದೇವೇರ್ನಾನಿ ಮೂಜಿ ಇತ್ತೆ ಮೂಜಿ ಆಂಟೆಡೆ ಒಂಜಿ ದೇವಿಪುರದ ಅಪ್ಪೆನ ಅಂಚನೆ ಚಿಪ್ಪಾರದ ವಿಷ್ಣುಮೂರ್ತಿ ದೇವೇರ್ನ ಅಂಚನೆ ಕುಡೊಂಜಿಲ ಚಿಪ್ಪಾರದ ವಿಷ್ಣುಮೂರ್ತಿ ದೇವೇರ್ನನೆ ಸೊ ಏನು ಶೂಟ್ ಮಲ್ಪೆರೆ ಇನಿ ಪೋಂದಲ್ಲ ಒಂದು ಸಿಂಪಲ್ ಮಲ್ಲದಾಲ ಭಯಂಕರ ಸೆಟಪ್ ದಾಲೆಚ್ಚಿ ಸಿಂಪಲ್ ಡೊಂಜಿ ಮಲ್ಪೆರೆ ನಮ್ಮ ಸಿಂಗರ್ ಆದ ನಮ್ಮ ಸಂದೇಶ್ ನೀರು ಮಾರ್ಗ ಉಳ್ಳೇರು ಅಂಚನೆ ಕೂಡ ಕೋ ಸಿಂಗರ್ ಏರ ಉಳ್ಳೇರು ಕರೆಕ್ಟ್ ಆದ ಹಿಂಗೆ ಗೊತ್ತುಜಿ ಅಂಚನೆ ಲಿರಿಕ್ಸ್ ರೈಟರ್ ಬರ್ತದೆ ನಮ್ಮ ನವೀನ್ ಚಿಪ್ಪಾರ್ ಪಂಡದು ಯಾರು ನಾನೈತೆ ಜಾಯಿನ್ ಆಪಿರುವಂತೆ ಬರ್ತು ನಮ್ಮೊಟ್ಟಿಗೆ ಅಪ್ಪಾಗ ನಮ್ಮ ಪಿದಾಡ್ರೆಂಡು ಚಾಪರ್ತಿಜಿ ಚಾಪರ್ಕ ದಾದ ಸ್ಪೆಷಲ್ ಮಲ್ದಿರಂದಲ ಗೊತ್ತುಜಿ ಜಾಗ ಸೊ ಚಾಪರ್ಕ ಹಾಯ್ ಏ ಬೇ ದಾದಾ ಸ್ಪೆಷಲ್ ಏ ಬಾ ಅವೇ ಸೇಮೆದಡ್ಡಿನ ಅವೇ ಸೇಮೆದಡ್ಡಿನ ಪೊಡಿ ಪೊಡಿ ಮಾಡಿದ ಅವೇ ಸೇಮೆದಡ್ಡಿ ಅದೇ ಸೇಮೆದಡ್ಡಿ ತೋಲೆ ಗಾಯ್ಸ್ ಕೋಡೆಲ್ಲ ಸೇಮೆದಡ್ಡಿ ಏನಿಲ್ಲ ಸೇಮೆದಡ್ಡಿ ಮಂದಾಲು ಆಯ್ತೋ ಮಕ್ಕೊಂದು ಚಪಾತಿ ಬೊರ್ಚಿಂದ ನಿಕ್ಕೋರ್ಲಂದ ಒಂದು ಇಂಕ ಬೊರ್ಚಿಜಿಂದ ದೆಪ್ಪು ಚೂರು ಒಂದು ಯಾವ ಇಂಕೊಂಚ ಹೆಸನೇಕ ಮಾಯ್ತದೆ ಮುನ್ನಿಗೆ ವಾಡ್ಯಾನ ಮುನ್ನಿಯಾ ವೈಟ್ ವೆಂಚು ವೆಂಚು ಎಂಚವು ಅಂಚ ಆಯನೆ ಮುಲ್ಲಿಪ್ಪಟ್ಟು ಓ ಪೂರ ಮೈತೆ ಅನಿಚ್ಚ ಅಂಚತ್ತೆ ತಿನ್ನಿಯಾರೆ ಡಿಫ್ರೆಂಟ್ ಸ್ಟೈಲ್ ಆತನ ಭಯಂಕರ ಸಂಕ್ರೋಲಿ ಸಂಕ್ರೋ ಚಾಪರ್ಯನ ಸಂಕ್ರೋ ತೊಟ್ಟಿ ಮಿಕ್ಸ್ ಮಂದ ತಿನ್ಕ ಎಂಚಾಪನ್ ತುಕ ಚಪಾತಿಲ ಒಂದಲ್ಲ ಕಾಂಬಿನೇಷನ್ ಎಂಚನ್ನು ತುಕ ಯಮ್ಮಿ ಯಮ್ಮಿ ಅಲ್ಲಲ್ಲ ಅದು ಕೋಣ ಮುನ್ನೆ ಕಟ್ಟನ್ ಚಾಯ ಪರ್ಪಿನಂಚು ಭಾರಿ ಖುಷಿ ತುಳೆ ಕಟ್ಟನ್ ಚಾಯ ಪರ್ಪಿನ ಕಟ್ಟನ್ ಚಾಯ ನೀವೇ ಚಡ್ಡಿ ಬಾಡ್ದಿಜಿ ಸೊ ಚಾವಂಚ್ ಪಾರ್ದು ಚೂರು ಪಡ್ತು ಪಿದಾಡು ಯಾವ ರೆಡಿಯ ಪೂರಿಕ್ ಚಡ್ಡಿ ಬರಬಾರ್ದು ಹಾಯ್ ಬನ್ ಹೌ ಆರ್ ಯು ಕಿಂಗ್ ಚಾಪ ಜಾರಾ ತಿಂಡಿ ತಿಂದಾರ ದಾದ ಸ್ಪೆಷಲ್ ಕಮೆಂಟ್ ಮಾಡಲಿ
ತಿರ್ಗುನೆ ಮೂಗಿನಲ್ಲಿ ತುಪ್ಪ ಕುಡಿತು ತಿರ್ಗುನೆ ಚೂರು ಚೂರು ತಿರ್ಗಾಯಿನಿ 4 ಬಜನಿ ಬೋದು ಸುರಳೆ ಸೂಪುಗೆ ಬೋದ ಹೆಂಚಿನ ಮದ್ದು ಗಂಟೆ ಪಂಚಬನ್ ಬಂದಿಲ್ಲ apa padian rana banjir bolap nih banjir nindu record pujati adina pannaga pani itta panata spot udani pani apala panandu po Bobbe varna sari zoom putte ila enko dapat cina narakka indandige inge cina ini mulpat kala iu capar po enggak dadat kapa puntu laga kala tulu yang panggil sini dah. Yang panggil sini mulun dia. Na mullu ఉండదనే మైక్రోస్కోప్ పార్తిండ్రా అప్నా పైకి దిక్కున దెప్పోలి చిక్క చిన్న Sari yang gitu. అకోలి దై డేట్ తికా ನನ್ನ ಗಿರ್ಗೋಲ್ ಬಾರ್ದೆ ಪಡತ್ಯ ಅಜ್ಜಿಲ ಪುಲಿಲ ಅಜ್ಜಿಲ ಪುಲಿಲ Aman perunda. ದಾದಾ Ada kali. ಹಾಂ ಅಯ್ಯ ನೋಡ್ಬೇಕು ಭಯ್ಯ Iya. ನೆನಪಲ್ಲ Iya. ಇಂಜಿನಮ್ಮ Dalit. ಹಾಂ ಅವನು ಉಪ್ಪರ್ ಪಾಡಲಿಗೆ ಒಂದು ಚಕ್ಕರೆ ಪಾಡವ ಯಾನ್ಗೇನ ದಾಲಿದ್ದದ ಪದ್ಯವು ಪನ್ಗೆ Almul pada. ಓ ಪದ್ಯ ಪನ್ ನೀರು ಫುಲ್ಲ Di mana? ಪದ್ಯ ಪನ್ ಬೇ ಚಂಡೆ ಅನ್ನತ್ತ ನೆರವೇರಾ ಅಲ್ಲ ಪೋಯೆ ಕೂಡ ನೀರು ದಾಡೆ ಇರೋಳು ಬೈನಿ ಚಂಡೆ ಯಾರು ಅದಕ್ಕೆ ಕೊಡು ಬರ್ತಾನ ಅದಂತೋಲೆ Dah. ಸೀಂಟೆ ತಿನ್ಪಣಿ Mulai deh. Sekarang kan sekarang. ಹ್ಞೂ Ini macam mana kan sekarang mesti ada balik tak? Ayok. ನಮ್ಮದು ಸಕ್ಕರೆ ಬಾರ್ದನೆದ Oke. Dah minum dah. Kan. ತಿನ್ನು ಅದಾಯ್ತೇನು Begitu jaita. ಇಂಚಿನ Jaita tu begitu ni. ತೂ Ha. Ini Itu ada dah. ನೆಂಚಿನ ತೂ ಹೌದಾದು Oh ದಿಕ್ಕೇಲ್ Ha. ವಾನವನ ದಿಕ್ಕೇಲು ವಾನವನದ ದಿಕ್ಕೇಲು ID dia. ಹೋಯ್ ಬಾಲೆ Cuba tu. ಇಂದ Nanat tu mana nanat. Kain lagi dah. ಅಂದು Ada yang balas ah. ಬಾಲೆತ ಎರಡು ಜನ Sini. Yang ada tu balas. ಈ ಪೂರ ಬಾಲೆ ಅಪ್ಪ ಈ ಪೂರ ಬಾಲೆತ ಒಂದು Ada balas. ಈ ಪುರು ಬಾಲೆ ಅವು ಪರಬಾಲೆ Apa yang balik ni balik ada tu balik ke balik. Kakak.
പിരിനല്ലിപ്പോ ಪಿಲಿ పిరితామండి ఎత్తున కొంబు పూండు పౌటర్ పాడేనా ಗಾಡಿಯ ఎంచమనుకుంటున్నాయి అన్నతా ಸ್ವಲ್ಪ ಜಂಡು ಅವು ಧೂಳು ಕೂಡ ಹಾಕ್ತದೆ ಮುನಿ ಏನ್ ಸಮನ್ಕೊಂತ ಪಡ కన్నుగా మాట్లాడొచ్చి ಗಂಡ ಅಚ್ಚವನ್ಕೊಂತ ఇంటి ఈ పన్న గడ్డ ಎನ್ನದ ನಾಯ ఈ అని పని పాతటో ఉండు పన్నత ಅವೇ ಬನ್ನಿ ಕೈ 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 ನೀರು ದಿ ಲೈಟ್ దాదా ಚಾಕೆರ ಆಲಿಗಲ ಅಂಕಲ చాక్లెట్ ఏ ಆಲಿಗಲ ಅಂಕಲ ಹಾಲಿಗೆಲ್ಲ ನಿಕ್ಕಲನಾ ಹಾಲು ಪಂಡಿನ ನಿಂಡ ಹಾಲು ಪಂಡಿನ ಅಂದ ಬಂದ ಸರಿ ಅಪ್ಪಗ ಟಾಟಾ ಬಾಯ್ ಬಾಯ್ ಬೈ ಶಿಯೋ ಸಿವು ಸಾಲೆ ಪೋಲಾ ಸರಿ ಓಕೆ ಗಾಯ್ಸ್ ಯಾನ ಪಿದಾಡಿಯೆ ಆ್ಯಕ್ಚುಲಿ ಯಾರು ನವೀನ್ ಚಿಪ್ಪಾರು ಇಡೆ ಬರ್ಪೆ ಪಂಡಿತ್ತೇರು ಬಟ್ ಆರು ಕುಡ್ಲಗೆ ಬರ್ಪೇರಿಗೆ ಸೊ ಚೂರು ಲೇಟಾನು ನಮಗೆ ಸಂಗಡ್ಡೆ ದನ ಕೊಡ್ಡೆಯಲ್ಲೇ ಸೊ ಏನು ಪಿಕಪ್ ಮಾಲ್ತೊಂದು ಓಪಿನಿತ್ತೆ ನಮ್ಮ ದನು ಕೊಡ್ಡೆ ಬತ್ತಿರಿ ಜಾಯ್ನ್ ಆಗೋದಿರುತ್ತೆ ನಮ್ಮ ದನು ಕೊಡೆ ಸಿಯಾರ್ ಹಾಯ್ ಗಾಯ್ಸ್ ಲಾಕ್ ಮಲ್ಪಗಾನ್ ಓಕೆ ಗಾಯ್ಸ್ ನಮ್ಮ ಕುಡ್ಲ ಎತ್ಯ ಬೈಜರಿಗೆ ಪೂರ ವೈಟಿಂಗ್ ಇಡಲ್ಲ ഒരു എത്തി ನಮ್ಮದು ಮುಂಬೆ ಎತ್ತು ಅದ ಓಡಲ್ಲ ಅದ ಎತ್ತ ಬರ್ತದು ಆನ್ ಟೈಮ್ 10 ಗಂಟೆಗೆ ಬಂತೀರಿ ನಾನು 10 ಆಜಿ ಮಾತಾಡಿ ಎತ್ತನಾಗ ಸೊ ವೆಯ್ಟ್ ಮಲ್ಪೊಡು ಚೂರು ಕುಡ್ಲೊಳಗೆ ಮೇನ್ ಪ್ರಾಬ್ಲಮ್ ಗಾಡಿ ಪಾರ್ಕಿಂಗ್ ಅನ್ಕೊಂಡು ಓಲ್ಲ ಜಾಗ ಹೆಚ್ಚು ಸರಿ ಕಟ್ ಮುಂಚೆತ್ತು ನನಗೆ ಓಲು ಮಲ್ಪನಿಂದ ಆಲೋಚನೆ ಮಲ್ತೊಂದು ಇಲ್ಲ ಓಲಾನೊಂದು ಕಡೆ ಮಲ್ಪಡ ಮಲ್ಪನ ಪ್ರಶ್ನೆ ಅತ್ತೆ ಮಲ್ತಿ ಬೊಕ್ಕ ಬತ್ತದು ടയർ കഴിഞ്ഞാൽ വാക്കവാർഡ് പോയിരുന്നൊക്കെ സ്റ്റേഷൻ്റെ പോത് പൊടിപ്പാടವು ಚಾ ಅವಳು ಒಂಚೂರು ಪ್ಲೇಸ್ ಇತ್ತನ ಮಾರ ಆ ಕಾರ್ದ ಚೂರು ಎದುರು ಪಾಡೋಡಿತ್ತನು ಅಂತೆ ಎದುರು ಪಾಡುಂಡ ನಮಗೆ ಪಾಡ್ದೋಳಿತ್ತು ಇತ್ತು ನಾನು ಈ ಗಾಡಿದೆ ಗಾಡಿದೆ ಇಲ್ಲ ಅರಗಿನಿಯ ತರ ನನ್ನ ಮನಸ್ಸು ಕಳೆದೋಯ್ತು ಸಂತೆಯಲ್ಲಿ ಸಿಕ್ಕಿಕೊಂಡ ಮಗು ತರ ಮನಸ್ಸು ಸಡನ್ ಅವಳು ಹೋಗಿ ಕೂಡ ಅಂತಾರ ಎಷ್ಟು ರಜೆ ಅಂದಂದೆ ದೊಂಬು ಮಾರೆ ದೊಂಬುಲ ಧೂಳುಲ್ಲ ಅಲ್ಪ ಪೈದರ್ ಕಲದರ ಉಳ್ಳ ಧೂಳು ನಮ್ಮತ್ತೆ ಸ್ಟುಡಿಯೋದವಲ್ಲ ಇಲ್ಲ ಆ್ಯಕ್ಚುಲಿ ಸ್ಟಾರ್ಟ್ ಆತಿಜಿ ರೆಕಾರ್ಡಿಂಗ್ ಸ್ಟಿಲ್ ವೆಯ್ಟಿಂಗ್ ಪೂರ ಬೈದಿರು ಸೆಟಪ್ ಆನುಂಡಾತಿ ಸೇಮ್ ಪೂರಲ್ಲ ರಿಪೀಟ್ ಉಂಡದ ಪೂರ 2 ಸತಿ ಉಂಡದ ಅವೇನು ರಿಪೀಟ್ ಅಣ್ಣ ಈ ಚರಣ ಫುಲ್ ಯಾನ ಈ ಚರಣ ಫುಲ್ ಆರ್ ಈ ಚರಣ ಫುಲ್ ಯಾನ ಫಿನಿಶಿಂಗ್ ಒಟ್ಟಿಗೆ ಐಟ್ ಲಾಸ್ಟಿಗೆ ಏನಾರು ಕೋರಸ್ ಬಂದು ಪೇರು ಏನು ಆಲಪದೆ ಓಕೆ ಅದೇ ಹಂಗೆ
ಇರ್ಕೆ ಜೋಡ ಪಟ್ಟಪರ್ಗೆ ಸಂದಾಯ ಒಂದು ಉಂಡದ ನೇಟ್ ಹಾರ್ನ ಇನ್ಕ್ಲೂಡ್ ಆಪುಂಡ ಅಂದು ಬರ್ಚ ಇಪ್ಪಡಿ ಓ ಬೋಡ್ಚ ಓ ಬೋಡ ಬೋಡ ಸ್ಪಾನ್ಸರ್ ಸ್ಪಾನ್ಸರ್ ಮೇರೆ ಇತ್ತೇನೆ ಶುರು ಮಾಡ್ತೇವೆ ನಮ್ಮ ಸರ್ವೇ ಗುರಣ್ಣ ರೆಡಿ ಸ್ವಾಮಿ ಜಾರ್ಜ್ ಗೊತ್ತಾನ ಬಾಲಪುತ್ರ ಬಾಲರಾಜ್ ಕಂಡ್ರಿ ನಮ್ಮ ಪ್ರೊಡ್ಯೂಸರ್ ನಕಲ್ ಸಾಂಗದ ಪ್ರೊಡ್ಯೂಸರ್ ನಕಲ್ ಮಕ್ಕಳು ನವೀನ ಚೂರು ಮತ್ತೆ ಶೂಟು ತಾಂಡೇಳ್ದಿಂಚ ಶೂಟ್ ಸ್ಟಾರ್ಟ್ ಮಾಡ್ತಿತ್ತು 2 ಶಾರ್ಟ್ ಆಗಿ ಮಧ್ಯಾಹ್ನ ನಗ ಪ್ರೊಡ್ಯೂಸರ್ ದಾಲ ಮಣಿ ಖುಷಿ ದಾದಲ್ಲ ವಿ ಎಫ್ ಸಿದ ಮೇನ್ ಆಟ ಮಾರ ಕೆಲವು ಒಳ್ಳೆ ವಿ ಎಫ್ ಸಿ ಟೀಮ್ ಪ್ರೊಡ್ಯೂಸರ್ ನಂಜಿ ಭಾಗ ಅಂಗ ಮೇಲೆ ಪ್ರೊಡಕ್ಷನ್ ವಿ ಎಫ್ ಸಿ ಪ್ರೊಡಕ್ಷನ್ಸ್ ನೆಕ್ಸ್ಟ್ ಫಿಲ್ಮ್ ಆತ ಮಾಡ್ತಾನೆ ನನ್ನ ವಿಷ್ಣು ಫ್ರೆಂಡ್ಸ್ ಚಿಪ್ಪಾರು ಲಂಜಿ ಜಾತ್ರೆ 25 ತಾರೀಕು ಸ್ಟಾರ್ಟ್ ಆಗ್ಬಿಟ್ಟು ಚಿಪ್ಪಾರು ಜಾತ್ರೆ ಚೌನಿಯರ್ ಮತ್ತು ಬಂಗವಾತದ ಸಾಂಗ್ ఒక LED ಸ್ಕ್ರೀನಿಗೆ ನಾಟಕ ಉಂಡು 3 ನಾಲ್ ನಾಟಕ ಉಂಡು ಶಿವದೂತೆ ಗುಲಿಗೆ ಕೊಂಚ ಶಾಂಭವಿ ಒಕ್ಕ ಒಂಜಿ ಇನ್ನೊಂದು ಬೇತೆ ಬೇತೆ ಸ್ಪಾನ್ಸರ್ ನಂಗೆ ಮಕ್ಕಳು ಒಂಜಿ ಹತ್ತು ಬೇತ ಮಿಕ್ಸ್ ಉಳ್ಳೇರು ಬಟ್ ಒಂಜಿ ಊರದ ಜಾತ್ರೆ 25 ಸ್ಟಾರ್ಟ್ ಅನ್ನ 30 ತಾರೀಕು ಮುಟ್ಟೊಂಡು ಕೂಡ ಬ್ರಹ್ಮಕಲಶ 25 30 ಮುಟ್ಟ ಬ್ರಹ್ಮಕಲಶ ಹಿಡ್ದಕ್ಕ ಜಾತ್ರೆ ಅವ 2-3 ಕೂಡ ಜಾತ್ರೆ ಅವೇ ದೇವಸ್ಥಾನ 2 ಶಿವದೂತೆಗಳಿಗೆ ನಾಟಗೊಂಡು ಅವು ನಮ್ಮ ವಿ ಎಫ್ ಸಿ ಹಿಡ್ದು ಪ್ರೆಸೆಂಟ್ ಮಾಡ್ಕೊಂಡು ಸೊ ಮಾತೆಲ್ಲ ಬರುಡಿಗೆ ಊರೆಲ್ಲ ಬಲ್ಲಿ ಚಿಪ್ಪಾರದ ವಿಷ್ಣುಮೂರ್ತಿ ದೇವಿಯರ ನಂಜಿ ಆಶೀರ್ವಾದ ಪಡೆಯಲಿ ನಾಟಕಲ ತೂವಲಿ ಬ್ರಹ್ಮಕಲಶಲ ತೂವಲಿ ಆತಲ ತೂವಲಿ ರಜೆ ಬೋಡು ಮಾತ್ರ 2 ವಾರ ಅದ ಈಗ ನವೀನ್ ಚಿಪ್ಪಾರ್ ಇವರಿಂದ ಗಾಯನ ಅತ್ತ ನವೀನ್ ಚಿಪ್ಪಾರ್ ಇವರಿಂದ ಗಾಯನ ಹ್ಯಾಪಿ ಜರ್ನಿ ಬೇನು ದಿಂಜಿನ ಬುಡಲು ಅಲ್ಲಿ ಫ್ಲೈಟ್ ಹಿಡ್ತಿರ್ತಿ ಜಾಪ್ನ ಜಾಗ್ರತೆ ಫ್ಲೈಟ್ ಹಿಡ್ತಿದೆ ಇವತ್ತು ಈ ಫ್ಲೈಟ್ದು ಸ್ಟೆಪ್ಪುದುಲ್ಲ ಫ್ಲೈಟ್ ഒരു സൗണ്ട് ബാധ വർഷം കഴിഞ്ഞ് 10 ബാക്കിൽ നീക്കി ഓടാം ಈ ನವಣೆ ತಿಂದದ್ದು ವಾರದೇರು ಮಾರೆ ಸಂದೇಶ್ ನೀರು ಮಾರ್ಗ ಗೈಸ್ ನಮ್ಮ ಬಾರಿ ಸೋಕದ ಒಣಸು ಮಾದಾಡು ಒಣಸು ಬರ ಆದು ನನ್ನ ಕದ್ರಿ ಸೈಡ್ പോകുന്നില്ല ಒಣಸು ಮಾತ್ರ ಮಿಸ್ ಇಚ್ಚಿ ಒಣಸ್ತ ಲಾಸ್ಟ್ ಎಂಡ ಸೀನ್ ತಿದ್ದುಪೆಂತೆ ಒಣಸ್ತ ಎಂಡ ಸೀನ್ ತೀಯರತ್ತ ಅವ್ವೆ ಐಕ್ ದುಂಬು ಭಯಂಕರ ಎತ್ತನು ಭರ್ಜರಿ ಊಟ ಸೊ ಇತ್ತೆ ನಮ್ಮ ಒಂಜಿ ಕದ್ರಿ ಪಾರ್ಕ್ പോകുന്നിಲ್ಲ ಅಲ್ಪ ಅಂತೆ ಶಾರ್ಟ್ ತೆತ್ತೊಂಡ್ರೆಂಡು ಬೊಕ್ಕ ಫೀಮೇಲ್ ಸಿಂಗರ್ ಯಾರು ರೆಡಿ ಆಯ್ರೆ ಬೋಗ್ತಿರು ಇತ್ತೆ ನಮ್ಮ ಸಂದೇಶ್ ನಿರ್ಮಾರ್ಗನ ಪೋದುಂತೆ ಶಾರ್ಟ್ಸ್ ತೆತ್ತೊನ್ಗಂದು ಯೋಚನೆ ಒಕ್ಕ ಹೋತು ಓಡದಾದ ಮಾತು ಓಡಿಗೆ ಓಕೆ ನಮ್ಮ ಇತ್ತೆ ಶೂಟ್ಗೆ ಬತ್ತ ಶೂಟ್ಗೂ ಕದ್ರಿ ಟೆಂಪಲ್ ಅತ್ತೆ ಕದ್ರಿ ಟೆಂಪಲ್ ನಿಯರ್ ದ ಕದ್ರಿ ಪಾರ್ಕ್ಗೆ ಬರ್ತೀನಿ ಸೊ ಶೂಟ್ ಮಾಡ್ಕೊಡಿತ್ತೆ ಓಕೆ ಗಾಯ್ಸ್ ನಾವು ಇತ್ತೆ ಕದ್ರಿ ಪಾರ್ಕ್ದ ಉಲಾಯಿ ಬೈದ
ನಮ್ಮ ಸಂದೇಶ್ ನೀರು ಮಾರ್ಗ ಉಲಾಯ್ ಬೈದ ಇತ್ತ ಪಿದೆ ಹೆಜ್ಜೆ ಬಾಬು ಸಾಧಿ ನಾಡೋದಿಲ್ಲ ಇದೇ ಪೋಪನಿಗೆ ತುಂಬ ಶೂಟ್ ಆಡೋದ ಅದು ಮನ್ ಪಾರ್ಕ್ಗಂತ ಒಳ್ಳದೆ ನಿದ್ರೆಜ್ಜಿ ಮೇಲ್ಬೇಕ ಜೂಮುಡು ಅಂತ ಉದ್ದದಿಲ್ಲ ಸೌಖ್ಯದ ಮತ್ತೀತದೆ ನಮ್ಮ ಈ ರೆಕಾರ್ಡ್ ಬಂದಲ್ಲ ಬಾಸ್ ಆರೆಂಜ್ ಬರ್ತೀನಿ ಕೈತಾರೆ ಹತ್ತು ಯಾರೇನು ಮಂಗೆ ಪಾತೇರ್ ಪಕ್ಕಡೆ ಅದೇ ಅನ್ನಗಾರ ಅಂಜು ಯಾನ್ ಫೋನ್ ಹೋದ್ರು ಎಂಡಲ್ಲ ಕಾಸ್ಕೊಂಡೆ ಹೋಗ್ತು ನಾನು ನಾನು ಕಂಚಿ ಅಂಜಿ ಮಣ್ಣೆ ಓಲ್ ಕಂಟೆಂಟ್ ಇಟ್ಕೊಂಡು ಕಾತು ಎಂಕಲ್ ಕಾತವಳು ವ್ಲಾಗ್ ಯೂಟ್ಯೂಬ್ ವ್ಲಾಗ್ ನಮ್ಮ ಚಾನಲ್ ಸರಿ BK Creations ಯೂಟ್ಯೂಬ್ ಚಾನಲ್ ದಯಮಂತ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಜನೆ ಸಂದೇಶ್ ನೀ ಮಾರ್ಗದ ಚಾನಲ್ ಗಂಟೆ ಹೊಟ್ಲಿ ನಮ್ಮ ಸಂದೇಶ್ನವರು ರಿಫ್ಲೆಕ್ಟರ್ ಮಾಡಿ ಚಲೋ ಪ್ರಯತ್ನಿಸುತ್ತಿದ್ದಾರೆ ಮಡಿಚುದು ಮೊದಲ ಪ್ರಯತ್ನದಲ್ಲಿ ಅತ್ಯುತ್ತಮ ಪ್ರಯತ್ನ ಇಲ್ಲ ಮಡಿಚುದೆ ಇಂತ ಎಷ್ಟು ಮಡಿಚಿದೆ ಅದಲ್ಲ ಆಗದ್ದು ಜನ ಬೇರೆ ಈಗದ್ದು ಜನ ಬೇರೆ ಇಲ್ಲ ಆಗಲ್ಲ ಇನ್ನೊಂದು ಜನ ಇನ್ನು ಸ್ವಲ್ಪ ನಾವು ಹಾಗೇನೆ ಚೇಂಜ್ ಆಗ್ತದೆ ಬಣ್ಣ ಬದಲಾಯಿಸ್ತಾರೆ ಹಂಗೆ ಮೈದು ಮಾತ್ರ ಬೇರೆ ಒಳಗೆ ಇಲ್ಲ ಒಳಗೆ ಸೇಮ್ ಬಣ್ಣ ಹೊರಗಿಂದ ಮಾತ್ರ ನೆಕ್ಸ್ಟ್ ಲಿರಿಕ್ ಪರ್ಫೆಕ್ಟ್ ನಿಮ್ಮಲ್ಲಿ ರಿಫ್ಲೆಕ್ಟರ್ ಮಾಡಿಸ್ಲಿಕ್ಕೆ ಎಲ್ಲಿಯಾದ್ರೂ ಇದ್ರೆ ಹೇಳಿ ಕರೆಯಿರಿ ಕಾಲ್ ಮಾಡಿ ಫೋನ್ ನಂಬರ್ 8765 ನನಗಲ್ಲ ಫೋಟೋಶೂಟ್ ಈಗ ಫೋಟೋಶೂಟ್ ಆಂಡ್ ಸೈಡ್ ಫೋಟೋಶೂಟ್ ಆಂಡ್ ಮಾತೆಂಗಿನ ಮೋನೆ ತೊಂದಿಲ್ಲೇರು ಅಂಚದೆಂಗಿನ ಫೋಟೋಶೂಟ್ ಅಡಿಗೆ ಕ್ಯಾನ್ಸಲ್ ದಾದೆತ್ತಿನಲ್ಲ ಒಂದೇ ವಾಯ್ಲಿನ ಎನ್ನ ತಂಬೂರಿ ಮನ ತುಂಬಿ ಇರು ಸಂದೇಶ್ ನೀರು ಮಾರ್ಗ ಹತ್ತತ್ತೆ ಇನ್ನು ಪುದರ್ದಾದಿ ಎನ್ನ ಪುದರ್ ಅಬ್ದುಲ್ ನಾರಾಯಣ್ ಡಿಸೋದ ಗಾಯ್ಸ್ ನಮ್ಮತ್ತೆ ಶೂಟ್ ಪೂರ ಅಂಡ್ ಡಿಂಕಿ ಡೈನ್ ಬೈದ ಚಾಪಾರ್ಲ ಸೊ ಲೆಟ್ಸ್ ಗೋ ಬಾಯ್ಸ್ ನಲ್ಲಿ ನಿಂತ್ಕೋತೇನೆ ಫುಲ್ಲು ಅದೇ ಸೊ ಗೆಟಿ ದನಿ ದಾದ ಚಪಾತಿ ಪೂರಿ ಪುಂಡಿ ಇಡ್ಲಿ ಏನು ಸ್ಪೆಷಲ್ ಮುಲ್ಪದ ಇಂಜಿನ ಸ್ಪೆಷಲ್ ಬೊಕ್ಕ ಅನ್ನೊಂಡು ಗೋಬಿ ನೂಡಲ್ಸ್ ಸಜ್ಜಿಗೆ ಬಜ್ಜಿ ಪಾವ್ ಭಾಜಿ ಪಾನಿಪುರಿ ಸಜ್ಜಿಗೆ ಬಜ್ಜಿ ಉಂಟು ಸಜ್ಜಿಗೆ ಬಜ್ಜಿಲಿ ಆಮೇಟು ಆಮೇಟು ನೆತ್ತ ಆಪೋಸಿಟ್ ಇಲ್ಲ ಏನು ಕಾಸ್ಟ್ಲಿ ಏನು ಬರ ಕಾಸ್ಟ್ಲಿ ಪಲಾವ್ ಒಂಜಿ ಪ್ಲೇಟ್ ಒಂಜಿ ಪ್ಲೇಟ್ ಬರ ನಮ್ಮ ಸೆಲೆಬ್ರಿಟಿ ಸಿಂಗರ್ ಉಳ್ಳೇದು ದೇವರ ಕಿನ್ನಿದ ಕುಗರ್ ಪೋಯಿನ ಚಿತ್ತಿನ ನಮ್ಮ ತುಳುನಾಡದ ಪೊರ್ಲ ಸೊರತ್ತ ಪೆರ್ಮೆದ ಸಿಂಗರ್ ಪೆರ್ಮೆದ ಗಾಯಕಿ ಎಂಜ ಪುದರ್ ಟ್ರಿಕ್ಷಾ ಮಡ್ಯಾರ್ ಗಾಯ್ಸ್ ಸಿಂಗರ್ ಮೇರು ಓವರ್ ಟು ಟ್ರಿಕ್ಷಾ ಮಡ್ಯಾರ್ ಬೊಕ್ಕ ಹೆಂಚೊಲ್ಲರು ಹೆಂಚ ಬಂಡು ಶೂಟ್ ಪೂರ ಜಾಲಿ ಅಂಡ ಗಮ್ಮತ್ ಗೈಸ್ ನಮ್ಮ ಶೂಟ್ ಮಾತ್ರ ಮುಗಿಯೊಂದು ಬರ್ತಾನೆ ಆಲ್ಮೋಸ್ಟ್ ಡನ್ ಸೊ ನಮ್ಮ ನೇತ ಸಾಹಿತ್ಯ ಬರೆಯಿನ ನಮ್ಮ ನವೀನ್ ಶಿಪ್ಪಾರುಳ್ಳೇರು ಸೊ ಅರಡಕ್ಕೇನ್ಗ ಎಂಚಾಂಡ್ ಪ್ಲಸ್ ಸಾಂಗ್ದ ಬಗ್ಗೆ ಬಂದ ಸುಮಾರು ದಿನ ಸಾಹಿತ್ಯ ಬರೆಯೋಡು ಸಾಹಿತ್ಯ ದೇವಸ್ಥಾನ ಬಗ್ಗೆ ಮಲ್ಪೊಡು ಮೈನ್ ಸಪೋರ್ಟ್ ಬಂಡ ಕುಣಿತು ಬಂಡ ಜಿಪ್ಪಾರ್ದಾರು ಆರು ಮನ್ಪುಗ ಬೊಕಾಯಿ ತೊಟ್ಟಿಗೆ VFC ದಂಡ ಇಡೀ ತಂಡದ ಇಂಚವನ್ನು ಪ್ರತಿ ಊರಿಯಲ್ಲಟ್ಟು ಸಪೋರ್ಟ್ ಮಾಡಿದೆ ಒಂಜಿ ಸಾಹಿತ್ಯ ಬುಲೆದು ಒಂಜಿ ಒಂಜಿ ಇಡ ಮುಟ್ಟ ಎತ್ತೋಡು ನಂಡ ಮಾತಿನ ಸುಮಾರು ಜನ ಸಪೋರ್ಟ್ ಉಂಟು ಐದು ತಕ್ಕ ಸಾತು ಕೋರ್ನೆ ಒಂಜಿ ನಮ್ಮ ಸಂದೇಶ್ ನೀರು ಮಾರ್ಗ ಅಲ್ಲೇರು ಸಂದೇಶ್ ನೀರು ಮಾರ್ಗ ಅಂಚನೆ ತ್ರಿಕ್ಷಾ ಮಡ್ಯಾರ ದಂಡದು ತುಳುನಾಡದ ಒಂಜಿ ಪೆರ್ಮೆದ ಸಿಂಗರ್ ನಮ್ಮ ದೇವರ ಕಿನ್ನಿ ದೂದಿಪ್ಪಾರು ದೇವರ ಕಿನ್ನಿ ಮಾಡೋದು ಅವನು ತುಳುನಾಡವ್ರನ್ನ ಭಯಂಕರ ಪುದರ ಪೋಯಿ ನೆಂಚಿತ್ತಿನ ಒಂಜಿ ಮಲ್ಲ ಪದ ಪನೊಳ್ಳಿ ಮಾತಿನಲ್ಲ ಬಾಯಿಡಿ ಇಲ್ಲ ಕಿನ್ನಿಯ ಗೊತ್ತಿರೋದು ಮಲ್ಲಕ್ಕನ ಬಾಯಿಡ್ಲ ಬರ್ಪು ನೆಂಚಿತ್ತಿನ ಪದ ಒಂದು ಅಮರನಾಥ್ ಪೂಪಾಡಿ ಕಲ್ಲು ಬಂದರು 6 ಬಾರಿ ನೆಂಚಿತ್ತಿನ ದೇವರ ಕಿನ್ನಿ ಸೊ 6 ನಮ್ಮ ಒಂಜಿ ನೆಕ್ ಒತ್ತೊನ್ನೆ ಒಂಜಿ ನಮ್ಮ ಒಂಜಿ ಮಲ್ಲ ಪೆರ್ನೆ ಅಂಚನೆ ಸಂದೇಶ್ ನೀರು ಮಾರ್ಗ ನಮ್ಮ ಎದು ತುಂಬಿ ಹಾಡುವೆನು ನೆಟ್ಟು
ಉದರ್ ಹೋಗಿ ನಂಚಿದ್ದಿನ ರನ್ನರಪ್ಪ ನಂಚಿದ್ದಿನ ನಮ್ಮ ಎನ್ನ ಪಲೈ ಎನ್ನ ಅನ್ನೆ ಎಂಗ ಒಂಜೆ ಕಾಲೇಜ್ ಕಲ್ತಿನ ಆಪಗಾದ ಭಯಂಕರ ಒಂದು ಆರು ಎನ್ನ ಕೊಂಚ ನೆಕ್ಕಿ ಒತ್ತುಂಡಿರು ಆರ್ನ ಬಿಸಿ ಶೆಡ್ಯೂಲ್ಡ್ ಬರ್ತದೆ ಕೊಂಚ ಎನ್ನ ನೆನ್ನೆ ಕಂಪ್ಲೀಟ್ ಮಂತ್ ಕೊಡ್ತಾರೆ ಆರಿಗೆ ನಾನು ಏತು ಥ್ಯಾಂಕ್ಸ್ ಬಂದಲ್ಲ ಆರಿಗೆ ಯಾರನ್ನ ಕಮ್ಮಿ ಕವನಡ ಬಂಡ ನಮಗೆ ಗೊತ್ತಿನ ಎರಡು ಜನದಲ್ಲ ಸ್ವರ ಬಂಡ 10 ಸ್ವರ ಅವು ಟಚ್ ಆಗ ನಾವು ಒಂಜಿ ಸ್ವರ ಅವು ಸ್ವರ ಅವು ವರ ದೇವೇರ ವರ ಪೊರ್ಲುಡು ಬರ್ತೀನಿ ನಮ್ಮ ಸಿಂಗರ್ ನಮ್ಮ ಸಂದೇಶ್ ನೇರ ಮಾರ್ಗ ನಮ್ಮ ಒಟ್ಟಿಗೆ ಇಲ್ಲೇರು ಗಡಿ ಗಡಿ ಝೂಮ್ ಗೊತ್ತು ನಿಜವಾದ್ಲು ಒಂಜಿ ಬಾರಿ ಒಂಜಿ ಖುಷಿ ಆಂಡ ದೇವಪಂಡ ಒಂಜಿ ಕಾಂಡೇಶ್ವರ ಮಂದ ನಾನು ಇತ್ತಂದು ಲಾಸ್ಟ್ ಚಾ ಪಡ್ತು ನಾನು ಬಿದ್ದಾಡು ನಿಲ್ಲಡೆ ಇತ್ತೆ ಉಡುಪಿ 7 ಗಂಟೆ ಆಂಡ್ ಕಾಂಡೆ ಪುಲ್ಯ ಗಂಟೆ 8 ಗಂಟೆ 7 ಗಂಟೆಗೆ 7 ಗಂಟೆ 15 ಅಂಚ ಅದು ಇನಿ ರೆಕಾರ್ಡಿಂಗ್ ಅದು ಇನ್ನೇ ಶೂಟ್ ಇತ್ತು ಅಂಚ ಅದು ನಿಜವಾದ ಮಸ್ತ್ ಖುಷಿ ಆಂಡ್ ದೇವಪಂಡ ಎಡ್ಡೆ ಜಾಗಡ್ ಶೂಟ್ ಮಂತ ನಮ್ಮ ಬಾತುಕುಲ ಒಂಜಿ ಅರ್ನೊಂಜಿ ಕೈಚಾರ್ ತುರ್ಪ ಓಡೆ ಮುಟ್ಟ ಬಣ್ಣದಾಂಡ ಒಂಜಿ ಇಲ್ಲೆಲ್ಲಿಯ ಪೂತ ನಡುಟ್ಲು ಒಂಜಿ ಶೂಟ್ ಅವು ಅರೆಡ್ದು ಮಾತ್ರ ಸಾಧ್ಯ ಬಾರಿ ಶೋಕದೊಂಜಿ ಶೂಟ್ ಮಂದಿರ ಎಂಕ್ಲೇನು ಅಂಚೆತ್ತೆ ಪದ್ಯ ಪೂರ ಒಂಜಿ ರೆಕಾರ್ಡಿಂಗ್ ಆತಂಡು ಎಡ್ಡೆ ರೀತಿ ಬೈದಿನ ಒಂಜಿ ನಂಬಿಕೆ ನನ್ನ ಮಾತಾ ದೇವದೇವರನ್ನ ಒಂಜಿ ಪಾದಗೂ ಅರ್ಪಣೆ ಅದು ಏತು ಪೂರ್ಲು ನಾನು ಇತ್ತೆಲ್ಲ ಒಂಜಿ ಬಿಡುಗಡೆ ಟೈಮ್ ಹಿಡಿದು ಓಡು ಜನಕ್ಕೆ ಲೇತವೇನು ಇಷ್ಟಪಡ್ಪೇರು ಗೊತ್ತಿದ್ದಿ ದಯಮಂತದ ಮಾತಿರಲ್ಲ ತೂಲೆ ಬಿಡುಗಡೆ ಆಗ್ಬೇಕು ಆಯ್ತು ಶೇರ್ ಮನ್ಪುಲೆ ನಮ್ಮ ಇಡೀ ತಂಡ ಒಂದು ಸಪೋರ್ಟ್ ಮನ್ಪುಲೆ ಈ ಮೂಲಕ ಈ ಕಡೆ ಮಾತಾಡಲ್ಲ ಭಿನ್ನ ಅಂತಂದು ಇತ್ತ ವಿಡಿಯೋನು ಹಂಚಿದಿರ್ಗಾಯ ಖುಷಿ ಖುಷಿಯೋ ಎಲ್ಲಿ ಮಟ್ಟಿರಿ ಪಂಡರದ ಅಲ್ಪ ಎಲ್ಲಿ ಮಟ್ಟಿರಿ ಬಣ್ಣ ಬರ್ಪೆ ಉಂಟಲೆ ಎಲ್ಲಿ ಮಟ್ಟಿರ ಒಂಜಿ ಸಾಹಿತ್ಯ ಬರೀತೆ ಆಯ್ಕೆ ಮಲ್ಲ ಮಟ್ಟಿರ ರಾಗ ಸಂಯೋಜನೆ ಮಂತದ್ದು ಒಂಜಿ ಮ್ಯೂಸಿಕ್ ಪೊರ್ಲು ಕೊಡ್ತೀನಿ ಅನ್ಸುತ್ತನ ಪೊರ್ಲು ಕೊಡ್ತೀನಿ ಅನ್ಸಿತ್ತಿನ ಸಂದೇಶ ನಿರ್ಮಾಣ ಅಂಚನೆ ಆ ಸಾಂಗ್ನು ಆತೇ ಪೊರ್ಲುಡು ನಮಗೆ ಕಣ್ಣೆದುರು ತೋಜುಡು ನಂದ ಆಯ್ನ ಆತು ಪೊರ್ಲುಡೆ ಕ್ಯಾಪ್ಚರ್ ಮಾಡ್ತೀನಿ ಅನ್ಸಿತ್ತನ ಬಾತುಕುಲಾಲ್ ಬಾತುಕುಲಲ್ ಬಗ್ಗೆ ನೋಡೋದಂಡಾರು ಗೊತ್ತಿತ್ತು ಶೂಟ್ ಲೇಟ್ ಆದ ಮೋನೆ ಬಾತುಕುಲಲ್ ಆತೇ ತಬೂರು ಚಿಚ್ಚಿನಲ್ಲ ಶಾಟ್ ಬಿಡ್ದು ಬರಂದೆ ಒಂಜಿ ಡೆಡಿಕೇಶನ್ ಕೈಕ್ ಪಾಪ ತಬೂರು ಚಿಚ್ಚೋನಿತ್ತು ನಲ್ ದೇವಣ ಕದ್ರಿ ಕೈಕತ್ತು ಅಣ್ಣ ಅರ್ಪಣಿ ಗ್ಯಾಪ್ ಕರಿ ಕೈ ಕತ್ತು ಗ್ಯಾಪ್ ಉಂಟು ನಿಜವಾಗಿ ಭಾರಿ ಒಂದು ಖುಷಿದ ವಿಚಾರ ಬೊಕ್ಕುಂದಾದ ಬಂಡ ಇತ್ತೆ ರಾಗ ಸಂಯೋಜನೆ ಏನತ್ ಮಂದಿನ ರಾಗ ಸಂಯೋಜನೆ ಮತ್ತು ಮ್ಯೂಸಿಕ್ ಮಂದಿನಾರು ಶೋಧನೆ ಏರ್ಮಾಡು ಅಂಚಾದ ಭಾರಿ ಪೊರ್ಲುಡು ಮಂದಿರು ಇತ್ತ ಲೈವ್ ತಬಲ ಪ್ಲೇ ಮಂದಿನ ಗೌತಮ್ ಬಿರೋ ಬಣ್ಣ ಅಂಚಿನ ಬೊಕ್ಕ ಸಂತೋಷ್ ಬಿಟ್ಲ ಮೇ ಬಾರಿ ಶೋಕದ ಇಟ್ಟು ಫ್ಲೂಟ್ ಪ್ಲೇ ಮಂದಿರು ಗುರುರಾಜ್ ಎಮ್ಮಿ ಮೇರ ಸ್ಟುಡಿಯೋ ರೆಕಾರ್ಡಿಂಗ್ ಆತನು ಇತ್ತ ಪೂರ ಆದಾತನು ನಾನು ಪೂರ ಒಂಜಿ ಮಿಕ್ಸಿಂಗ್ ಆದ ನಾನು ಇತ್ತ ಕೈಗೆ ತಿಕ್ಕುನೆ ಮುಟ್ಟೊಂಜಿ ಏತು ಶೋಕುಡು ಬರ್ಕೊಂಡು ಮೊನ್ನ ಎಂಕ್ಲೆಲ್ಲ ಒಂಜಿ ಕಾತುರ ತೂಕ ಒಂಜಿ ಬತ್ತಿ ಬೊಕ್ಕ ಎಂಕುಲವೇನು ಪೊರ್ಲುಡು ಎಂಕುಲು ಕೇಂದು ಸುರುಕು ನಿಖಲೆದುರು ಪಟ್ಟನುವ ಎಂಕುಲ ಮಾತಾಡೋಕ್ಕಿಲ್ಲ ಪಟ್ಟೊಂದು ಜೋರಿ ಅದೇ ವರ್ನ ಕೃಪೆಗೆ ಪಾತ್ರ രണ്ട് പാത്തര സാങ് ಬಗ್ಗೆ രണ്ട് പാത്തര ಇನ್ನವನು ಬಿಡ್ಚಿತ್ತು ಅದು ಪನ್ ಪೂಜೆ ಮಾಡನೇಕ ವಸ್ತುದಿಲ್ಲ ಪಲ್ಲ ನಾರ್ಮಲ್ ಸಾಹಿತ್ಯ ಗುಂಟು వచ్చాను అయిన వల్లే అన్న నీ కుంటు కొరలే సందేశ్ శోకుమార్ ఏ తారీఖు రిలీజ్ ನೀರು ಗೊತ್ತಿ ಸ್ಟಾರ್ಟಿಂಗ್ ನಾರ್ಮಲ್ ಪಲ್ಲೆ ಕೊಂಚ ಎಲ್ಲಿ ಸಾಹಿತ್ಯ ಮಲ್ಲ ಮಟ್ಟಿರ್ಕೊಂಡು ಪೂರ ಈ ಜನನೇ ಅನ್ಕೊಂಡೆ ಅಂತ ಒಂಚಿನಿ ಐದು ಜನ ಒಂದು ಟ್ರೈನಿಂಗ್ ಅನ್ನ ಮನಸ್ಸು ಅಣ್ಣ ಇಲ್ಲಿ ಒಂದು ಕುಂಟು ತನ್ನಿ ಇವರು ಬುಕ್ಕಿದ್ದು ನೀರು ಸಂದೇಶನೇ ಬಂದಿರ ಎಂಚಾನ ಇನಿತ ದಿನ ಎಂಚಾನ ಸುಮಾರು ಕಾಪಾಯನ ಇಲ್ಲಿ ಮುಲ್ಕೊಂಡು ಯಾರು ಪಾಪ ಕಾಂಡೇನೆ ಬೈತೆ 10 ಗಂಟೆಗೆ ಶಾರ್ಪ್ 10 ಗಂಟೆಗೆ ಸ್ಟುಡಿಯೋಗೆ ತೊಡೋದಂಡ 10 ಗಂಟೆಗೆ ಶಾರ್ಪ್ ಬೈದೆ ಅನ್ನ ಬನ್ನಿ ನಮ್ಮನೆ ನಿಜವಾದ 10 ಗಂಟೆ ಶಾರ್ಪ್ ಬೈದಿನಿ ಏರು ದೇವಸ್ಥಾನ ಗಾಡಿ ಬೈದಿನಿ
ഞാൻ ബൈദേ పని లేట్ అయింది ఇంకో పక్క సందేశం ಓಕೆ ಅಪ್ಪ ದಾಲೆಜ್ಜದೆ ಓಕೆ ಆರ್ನ ದಾಲೆಜ್ಜಿಗೆ ನಮ್ಮನೆ ಪಾತಿರ್ದು ಮುಗಿಪಡಿ ಹೋಟ್ಲಿ ಆರು ಪಾತಿರ್ರಿ ಪದ ಪದಟೆ ಅಂತಾರ ಆಪಣಿಗೆ ಸೊ ದಾಲೆಜ್ಜಿಂದ ಒಂಜಿ ಟೀಮ್ ವರ್ಕ್ ಒಂಜಿ ಟೀಮ್ ವರ್ಕ್ ಅದು ಎಲ್ಲ ಜಾಯ್ನ್ ಆತು ಬೇಗಡೆ ರಿಲೀಸ್ ಆಯರುಂಟು അതിനകത്ത് മാത്രമല്ല തോത് സപ്പോർട്ട് മാൽപ്പോടുന്നു നമുക്കേനോ നാത്തെ ನಮ್ಮ ಧನು ಆರು ಯಾಪಲ್ಲ ಹೊಸಗಡೆ ಹೊಣಕ್ಕಾರ ಸೊ ಈ ಸಾಂಗ್ ಯಾಪ ರಿಲೀಸ್ ಆಗುന്നുണ്ട് ಸ್ಪೆಷಲ್ ಗೆಸ್ಟ್ ಇಲ್ಲ ಸ್ಪೆಷಲ್ ಆರ್ನ ಸಪೋರ್ಟರ್ ಸೊ ಅಂಚಾದು അതിനകത്ത് ಬೇಗ ರಿಲೀಸ್ ಉಂಟು ಡೇಟ್ ಅನೌನ್ಸ್ ಮಲ್ಪೇರು ಈ ಲಾಗ್ ಆಲ್ಮೋಸ್ಟ್ ಈ ತಿಂಗಳು 25 ರಿಲೀಸ್ ಆಪುಂಡು ಅದು ಮಾತೆಲ್ಲ ತೋದು ಆ ಸಾಂಗ್ ಒಂದು ಸಪೋರ್ಟ್ ಮಲ್ಪಲೇನು ಏನೊಂದಿಲ್ಲ ಆತಿ ಓಕೆ ಫೈನಲಿ ಅನ್ನು ಶೂಟ್ ಮಾತಾ ಮುಗಿತದೆ ಎಲ್ಲಡೆ ಮತ್ತೆ ಹಣದಾಲಜಿ ಫುಲ್ ಟಯರ್ಡ್ ಆತನು ಚೂರು ಫ್ರೆಶ್ ಅದು ಕೂಡ ಎಡಿಟಿಂಗ್ ಕೊಲ್ಲೇರುಂಡು ಅಂಚಾದು ಎಲ್ಲ ಒಂಜಿ ಸಾಂಗ್ ರಿಲೀಸ್ ಉಂಡು ಅಂಚಾದು ಈ ಲಾಗ್ ನಾನು ಇಡೀಗೆ ಎಂಡ್ ಮಾಡ್ತಲ್ಲ ನೆಕ್ಸ್ಟ್ ಲಾಗ್ ಈಗ ಅದನ್ನ ಟೇಕ್ ಕೇರ್ ಬಾಯ್ ಸಿ ಯು